ಸಂತೆ ಸಂತೆ ಪರ ನಮ್ಮ ಕಿತ್ತೆ ದೇವರ ಪ್ರಸಾದ. Hey guys, welcome back to my YouTube channel. ತುಲೆ ನಮ್ಮ ರೆಡಿ ಆದ ಜಾತ್ರೆಗೆ ಪೋಂದಿಲ್ಲ ಅವು ಜಾತ್ರೆ ಪಡ್ಡತಿ ಬರ್ತದೆ ಜಾತ್ರೆಗೆ ಇನಿ ಪೋಂದಿಲ್ಲ ಅಕ್ಕಗೆ ಅಂತ ರಜೆ ಉಂಡು ಚಿತ್ತೆ ಅಕ್ಕಲ ಪೋಂದಿಲ್ಲ ಬೇಗ ಪೋಡ್ನೆ ಆಡಿತ್ತೇನೆ ನಾಳರ ಒಂದು ಬತ್ತುಂಡು ಪಂಡ ಮುಪ್ಪರ್ದು ದೂರ ಅಲ್ಲ ಪಾಯರೆ ಬೊಕ ಎತ್ತರಗೆ ತಂಟ ಗೊತ್ತಿಜ್ಜಿ ಮಸ್ತ್ ದೂರಲ್ಲ ಉಂಡು ಪಿರ ಬೇಗ ಬರೋಡು ಬಂತೀರ ಅಮ್ಮ ಅಮ್ಮ ಬರ್ಪಿಜಿರ ಅಮ್ಮ ಪಂಡ ಬೇಲೆ ಪೋತಾರೆ ನಮ್ಮ ರೆಡ್ಡೆ ಜನ ಅಂಚೆ ಬೇಗ ಪೋದು ಬೇಗ ಬರೋಡು ಬಂತೀರಿ ಯಾಕೆ ಕಡೆ ರೆಡಿ ಆತ ಅಲ್ಲಿತ್ತೆ ಪೋಂದಿಲ್ಲ ನಾನು 8 ಗಂಟೆ ಅಪ್ಪ ಗೊತ್ತಿಜ್ಜಿತ್ತೆ ಬೇಗ ಪೋಯಿ ನಮ್ಮ ನಾನು ಅಲ್ಪ ತಿಕ್ಕು ನಲ್ಲ ಎತ್ತಿಜ ನಲ್ಲ ಉಂಟು ನಾವು ಮುಂಜೆ 5 ಗಂಟೆಗೆ ಎತ್ತು 8 ಗಂಟೆ ಅಪ್ಪ ಗೊತ್ತಿಜ್ಜಿ ನಮಗೆ ಕರೆಕ್ಟ್ ರೋಡ್ಲ ಗೊತ್ತಿದ್ದೆ ಮ್ಯಾಪ್ ತಂದು ಈ ಥರ ತೋಡ್ತೀವಿ ನಮಗೆ ಫಸ್ಟ್ ಕಾಡು ಫುಲ್ಲು ಏನು ಒಂಜೆ ಒಂಜಿ ಕಾಡು ಫುಲ್ಲು ಟರ್ನ್ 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 ಅಲ್ಲಿ ನಮ್ಮ ರೀಚ್ ಆಯಿತು ಬರ್ತದೆ ಆಂಡು ಬೇಗ ಎತ್ತೇನೆ 500ಕ್ಕೆ ಎತ್ತುವ ನಿನ್ನೆ 500 5:15 ಎತ್ತ ಮುಲ್ಲ ಇತ್ತೆ ಜನ ತಿಜ್ಜೇರು ನಾನು ಗೊತ್ತು ನಮ್ಮ ದೇವಸ್ಥಾನದಲ್ಲೇ ಪೋಯಿ ತುಲೆ ತುಲಿತ್ತೆ ನಮ್ಮ ದೇವಸ್ಥಾನದಲ್ಲಿ ಪೋಂದಿಲ್ಲ ಫಸ್ಟಿಗೆ ಮುಲ್ಪಣೆ ಸಂತೆ ತೋಜುಂಡು ಒಂದು ಡ್ರೆಸ್ ದಪುರ ತೀರ್ಥ ಪ್ರಸಾದ ತೊಂಡ ಪ್ರಸಾದ ಮಣ್ಣೆ ಮುಲ್ಪದ ತಿಬಾರದ ಮುಂಚೆನೆ ಅಲ್ಪನೆ ನಮ್ಮನೆ ತೊಂಡ್ರೆ ನಮಕ್ ಪ್ಲಾಸ್ಟಿಕ್ ಪೇಪರ್ ಪೊದಿದ್ದು ನಮ್ಮ ಎತ್ತು ಕೊಡ್ದೆ ತೊಂಡು ಅದಲ್ಲದೆ ತೊಂಡ ಇತ್ತೆ ಮಿತ್ತಿಗೆ ಪೋಂತಲ್ಲ ಕೈ ಮುಗಿಯರೆ ಬತ್ತುಲಿ ಮುಪ್ಪದ ಸ್ಟಾರ್ಟ್ ಸಂತೆ ಸಂತೆ ಪರ ನಮ್ಮ ಕಿತ್ತೆ ಮುಲ್ಪ ಇತ್ತೆ ನಮ್ಮ ತೂಪಿಚಿತ್ತೆ ಕಾಲು ಜಸ್ಟ್ ತೂಂದು ಬೊಕ್ಕ ಬಣ್ಣಗದೆ ಇತ್ತೆ ಮಿತ್ತು ಕೈ ಮುಗಿದು ಬರ್ಪ ಅಲ್ಪ ತೂದೆ ನಾ ಮಿತ್ತು ಕೈ ಮುಗಿದು ಬರ್ಪ ಅಲ್ಪ ದೇವಸ್ಥಾನ ಅಲ್ಪ ಬೇ ನಮ್ಮ ಪೋಯ್ ಸಲ ನೇಮ ಈ ಸಲ ನೇಮ ಗುಂತುಜ ಸಲ ನೇಮ ಸಿಕ್ಕುತ್ತೆ ಈ ಸಲ ಲೇಟ್ ಅಮ್ಮ ಎರಡು ಇತ್ತನಾಂಡ ಅಂದ ಅಮ್ಮನಕ್ಲಿ ಇತ್ತನಾಂಡ ಲೇಟ್ ಬಂದಿರಿ ಇತ್ತೆ ಅಮ್ಮ ಇಜ್ಜರ ಕೈ ಮುಗಿದು ಚೂರು ಸಂತಿದ್ದು ಬಣ್ಣಗ ಸಂತೆ ತೂಕ ಇತ್ತೆ ಪೋದು ಕೈ ಮುಗಿದು ಬರ್ಪ ಫಸ್ಟ್ ತಗೊಂಡೆ ಮುಲ್ತುಲೆ ಎಂತ ಭತ್ತ ಮಿತ್ತಿಗೆ ಕೈ ಮುಗಿದ ಭತ್ತ ದೇವರನ್ನ ಪ್ರಸಾದ ಪುರದ ಭತ್ತ ತಿರುಗಿ ಮುಟ್ಟಿಟ್ಟು ನಾನು ಸಂತೆ ತಿರುಗು ಗಾಂಡೆ ನಾನು ಸಂತೆ ತಿರುಗಿನ ಮೇಲೆ ಮುಟ್ಟಿದ್ಯಾ ಮಸ್ತ್ ಸಂತೆ ಉಂಟು ದೂರ ಪೊಡ್ದು ಉದ್ದಗೆ ಪೋಪ ಮುಲ್ಪ ಪುರ ಸಾದಿಪುರ ತಿಕ್ಕೊಳ್ಳ ಅಂಚಪುರ ತಿಚ್ಚು ಅಂದು ಬರ್ತಾರೆ ದೆಪ್ಪಣೆ ಗೊತ್ತಿಜ್ಜಿ ನಮಗ್ ದಾದ ಕಣ್ಣಿಗೆ ಪತ್ತುಳ್ಳೆ ಜಾತಿ ಬರ್ತಾರೆ ಬಡಿನ ಮಾತ್ರ ಇರ್ತದೆ ಹೈಟ್ ಮೆಗ್ದಿನ ಪಡ್ತಿಲ್ಲ ಸಣ್ಣಗೆ ಮಾತಾ ಬಡಕು ನಾವು ಮತ್ತೆ ಅಂಚಿಂಚಿ ಪೋಯಿನ ಅವೇ ಮಾತ ಸೇಮ್ ಮಂತು ಬೇಗ ಬೇಗನೆ ಸುತ್ತೋಡು ಮೆಲಾನೆ ಸುತ್ತರ ಅಪ್ಪುಜಿ ತಪ್ಪಂಡ ಬೇಗ ಎತ್ತೋಡು ಅಂಜ ಅದು ಪೋಯರ್ಲ ಮಸ್ತ್ ಉಂಟು ಮುಲ್ತುಡುದು ಬುಕ್ಕ ಗಾಡ್ಲ ಬಿಡೋದು ಪೋಲ ಇತ್ತೆ ಅಂತೂ ಅಂಚಿಡ್ದು ಬುಕ್ಕೆಲ್ಲ ಇಟ್ಲಿ ಅಂಚು ಪೊಡಿಗೆಲ್ಲ ಬಿಡು ಯಾವ ಮುಲ್ಪ ಸ್ಟಾಪ್ ಮನ್ಪುಗ ಸೇಮ್ ಅಂಚ್ತಾರೆ ಪೋಯಾ ಬಲ್ ಒಂಜಿ ರಡ್ಡ್ ರಡ್ಡ್ ಪಾತೆರ ಪಣಂದಿಲ್ಲ ಅವ್ರ ಅಂಚು ಪೋಯಿ ಇಂಚು ಪೋಯಿ ಹಿಂದೆ ಉದ್ದಕ್ಕೆ ಪೋಯ್ ಉದ್ದಗೆ ಪೋಯ್ ಬ್ಯಾಗೆ ಉಂಟು ಒಂದು ಪೂರ ಒಂಜೆ ನಾನು ಇದೆಲ್ಲ ಡ್ರೆಸ್ ಬರೋಣ ಅಂಚು ಮುಟ್ಟಲ್ಲ ಹೂವು ತೋಜುಡು ಪೋಯ್ ಅಂಚಿಗೆ ಮತ್ತೆ ಅಮ್ಮ ಒಪ್ಪಡಿತ್ತಿನಿತ್ತೆ ಅಮ್ಮ ಅಂತ ಒಂಜೆ ಒಂಜಿ ಸಂತೆ ಅಂಗಡಿ ಬಿಡ್ಬಿಡ್ತಾರೆ ಅವು ದೆಪ್ಪ ದೆಪ್ಪ ಅಂದ್ಕೊಳ್ಳೋಡು ತೂಡೆ ತೂಜ ನಮಗೆ ಸಾಮಾನು ಎರಡು ತಿಕ್ಕೊಂಡು ಅವಳು ಎಂಕಲ್ ಪೋಯ್ ಪೋಯ್ ನಿಖಲ್ ದಾಯ ಬತ್ತೀನಿ ಬಂದಿರ್ಪೇರು ಖುಷಿ ಆಪುಂಡು ಬಟ್ ಅಮ್ಮ ಇಜ್ಜಾರ ಅಮ್ಮಿನಿ ಅಮ್ಮ ಇಲ್ಲ ಬೇಲೆ ಪೋತಾರೆ ಅಂಚೆ ಲೇಟ್ ಆಗ್ತದ ಅದಕ್ಕೆ ಇಜ್ಜೇರು ನಮ್ಮನೆ ಬತ್ತೀನಿ ಬುಕ್ ಅಕ್ಕಗಂತೂ ರಜೆ ಇತ್ತು ಅಂಚದಾಲ್ ಬತ್ತಾರೆ ಅಂತೂ ಆಂಡ ಶುಕ್ರವಾರ ಲಾಸ್ಟ್ ಜಾತ್ರೆ ನನ್ನ ಮೂವಿ ಆಯ್ತುಂಡು ಎಲ್ಲ ಅಂಜು ಎಲ್ಲ ತಿಂದಾತಿ ಉಂಟು ಇಂಕು ಕಣ್ಣಗೆ ಬುರ್ನ ಚಪ್ಪಲ್ ಬುಕ್ಕ ಪೋಪು ಚಿತ್ತಾಡೆಗ್ ಸದ್ಯಗೆ ಮೂಲೆ ತೂಕ ಪೂರ 150 250 ಉಂಟು ಪೋದು ತೂಜಿ ತೂಯಿ ಬೊಕ್ಕ ಹಿಂಗೆ ದೆಪ್ಪೊಡೆ ಹಾಪುಂಡು ಅದು ವೇಸ್ಟ್ ಚಪ್ಪಲ್ ಚಪ್ಪಲ್ ನಮ್ಮ ಮಣ್ಣಿಗೆ ಡಬ್ಬಿ ತೋಜೋದು ಕಂತದ ರಾಸಿ ಪಾಡ್ದೆ ಪಾಡ್ರೆ ಟೈಮ್ ಚಪ್ಪಲ್ ನಾನು ಇತ್ತು ಇರ್ತದ ಮುಲ್ಪದಲ್ಲ ಎಂದು ಗೊಬ್ಬುಣ ಒಂದು ಬ್ಯಾಗ್ ದಡೆ ಬತ್ತೆ ಏತ್ ಬ್ಯಾಗ್ ಏನು ನಮಕೊಂದು ಬ್ಯಾಗಿಗೆ ಜಗಳ ಒಂದು ಉಪ್ಪುಣೆ ಬ್ಯಾಗ್ ಜಗಳ ಹಾಕೊಂಡು ಅಮ್ಮಕಂತ ಪಾಡ್ನೆ ನಮಗೊಂದು ಬಮ್ಮ ಗೊರ ಬೋಡ ಅಪ್ಪಣ ನಮಗೆ ಈ ಬ್ಯಾಗ್ ಬತ್ತ ಈ ಬ್ಯಾಗ್ ಬತ್ತ ಅನ್ಕೊಂಡು ಒಂಚೂರು ಬ್ಯಾಗ್ ತೂಕ ಇಷ್ಟ ಅಪ್ಪಣ ನಿಜ್ಜಿ ಬ್ಯಾಗ್ ಸೋಕಿತ್ತೇನೆ ಹಾಂಡ ಐಕಿರ್ನು ತೈವಾಡಿಗೆ ಅಂಚೆ ತೂಕ ಒಳ ಕಮ್ಮಿ ಇತ್ತದ ಅಂಚನತ್ತೆ ಪಂಡ ಇಟ್ಟು ಚೂರು ಇಲ್ಲ ಬ್ಯಾಗ್ ತೂಕ ನಲ್ಲ ತೆಕ್ಕು ಫಸ್ಟಿಗೆ ಬದುಪರಳ ಒಡ್ಡತ್ತೆ ಮಂಚಿನ ಫಸ್ಟಿಗೆ ತೆಪ್ಪಿದ ಅಂಚಿನ ನಲ್ಲ ಅಂಗಡಿ ಉಂಟು ತೂಕ ಅಂತ ಶೋಕಿತ್ತು ಮನಸ್ಸೇ ಬರ್ಪುಜಿ ಮಲ್ಲಿದೆ ಪೋಯ್ ಇತ್ತೆ ಮುಲ್ಪ ತೂಕ ಮುಲ್ಪ ತೂನಗ 200 ಪಾಡ್ದೇರು ನಾನು ತಗೊಂಡು ಇರುತ್ತ ಇವಾಗ ಆನಂದ ಎಡ್ಡೆ ನಲ್ಪರ್ದಂತ ಶೋಕುಂಡು ಆನ ಮಲ್ಲೇಜ್ ಒಂಜಿ ತನಕ ಜಾತ್ರೆ ಬಣ್ಣ ಒಂಜಿ ನೆನಪು ಕುಪ್ಪುಂಡು ಕಾಂಕ ಚೆನ್ನ ಮಲ್ಲೇಜಿ ಎಣ್ಣೆ ಪಲ ಬುದ್ಧಿಂಚೇನೆ ತೋರಿ ಪೋಯ್ಯ ದೇವರ ಪ್ರಸಾದ ಬತ್ತೈತೆ ಒಣಸು ಪೊಯ್ ಆ ಒಣಸು ದಾದ ಪಂಡ ಪಲ್ಯ ಉಪ್ಪಾಡು ಸಾರು ಒಣಸು ದೇವರ ಪ್ರಸಾದ ಪ್ರಸಾದ ಇಂದು ಒಣಸು ತನ್ನ ಭಾಷೆ ಒಣಸು ಬಡವರು ಅಂತಂಡು ಗಟ್ಟಿ ಅಂಡು ಇತ್ತಿದ್ದೆ ದೊಡ್ಡ ರಾಕೆ ಪೀಸ್ ಬೋರ್ಡ್ ಬಂದಿತ್ತೀರಿ ಅಂಚಾರಿಗೆ ಇತ್ತಿದ್ದೆ ತಂದಲ್ಲ ರಾಕೆ ಪೀಸ್ ಅದು ಗ್ರೀನ್ ಕಲರ್ ಬಂತೆ ಗೊತ್ತಿದ್ದು ಒಂದು ಅಕ್ಕ ಫೋಟೋ ತೆತ್ತು ಕಲರ್ ಬಂದಿಲ್ಲ ದೊಡ್ಡ ನಗಲಿಗೆ ಒಬ್ಬರು ಹಾಕಂದ ರಡ್ಡು ಪೀಸಿಗೆ ಒಂಜಿ ಪೀಸ್ ತಂಡ 100 ರೂಪಾಯಿಗೆ ರಡ್ಡು ಪೀಸ್ ತಂಡ 100 ರೂಪಾಯಿ ತಕ್ಕೇನದಲ್ಲ ದಾದ ಗೊತ್ತು ಪೀಸ್ ತೆಪ್ಪನೆ ಈತು ಪೊರ್ತಾಂಡ ಅವು ಕಲರ್ ಒಂದು ಕಲರ್ ದೊಡ್ಡ ಅವು ಕಲರ್ ಲಾಪುಜಿ ನೀಲಿಗೆ ಲೈಟ್ ನೀಲಿಗೆ ಪಚ್ಚಗೆ ದೇವರ ಅರ್ನ ಒಂದು ಬೇಲೆ ತುಂಬ ಕತ್ತಲ ಅಂದು ಬರ್ತೇನೆ ನನ್ನ ಅಲ್ಪ ಅಲ್ಪ ಸಂತೋಷ ಸಿಗ್ತೇರುಂಟು ಏತ್ ಗಂಟೆ ಅಪ್ಪಣ ಮುಲ್ಪಿದಣ್ಣ ಗೊತ್ತಿಚ್ಚೆ ಅಂತ ಪೋಯಿ 100 ರೂಪಾಯಿ ಪರತ 180 ನೂತೈವಣ ನೂತೈವಗೆ ಪರಬುಲಿ ಗಂಚಿದ ತೊಂಡು ಅಮ್ಮಗ ಬೋಡಿಗೆ ಆಲ್ ಮಂತ್ ಕೇನಕ ಇತ್ತದ ಶಾಲ್ ಬೋಡಿಗೆ ಅಕ್ಕ ಶಾಲ್ ತಂದೋಳಲ್ಲಿ 5 ರೂಪಾಯಿಗೆ ಶಾಲ್ ಗುದ್ದೆ ತಂದೋಳಕ್ಕ ತಿರಂದೊಂಜಿ ಪಿಂಕ್ ಶಾಲ್ 5 ರೂಪಾಯಿಗೆ ಎಡದ ಬರತಿಯಾರೆ ವಸ್ತು ಬೋ ನೆಕ್ಕು 100 ರೂಪಾಯಿಗೆ ನೆಕ್ಕದಿಲ್ಲ ಓನ್ಲಿ 2 ರೂಪಾಯಿ ನೆಕ್ ಬೋದರ್ಕ ಬುರ್ಚಿ ಪರ್ಸ್ ಬೋಡಿಗೆ ಒಂಜಿ ಅಕ್ಕ ಅಂಚಿತ ನಾಡೊಂದು ಬೋಂದುಲ್ಲ ಅಲ್ಪ ಇತ್ತುಂಡು ಅಪ್ಪಗಲೆ ಬೊಡ್ಚಾಂಡ ಇತ್ತಲೆ ಬೋಡ್ ಪರ್ಸ್ ಇತ್ತ ಓಲ್ ನಾಡು ನಿಮ್ಗೆ ನಾನಗ ತಿಕ್ಕುಜ್ಜಿ ನಮಕ್ ಪೂರ ಗೊಬ್ಬುನೇ ತೋಜು ನಿಂಚ ಪೂರ ಪಾತ್ರ ಉಂಡು ನೂತ ಇವಾಗ ಪೂರ ಅದೇ ರೇಟ್ ಇರತ್ತೆ ಬಂಡ ಸೆಕೆಂಡ್ ಚಂದ ಸೂಡಿ ಪಾದ ಬುಡಿ ಬಚ್ಚಿಂಡಿ ಕುಚಾಲು ಆಯ್ತು ಸೆಕೆ ಟಾಪಿಗೆ ಮುಪ್ಪ ಇದೊಂಥರ ಬೋ ಬೇಕಾರುಂಡು ಬಣ್ಣ ಆತ ಬೇಕಾರುಂಡು ಐಕೋಸ್ಕರ ಅವು ಪಟ್ ಟಿಪ್ಪು ತೊಗೊಂದಿಲ್ಲ ಟಿಪ್ಪು ಬೋಡದು ಟಿಪ್ಪು ಪೂರ ಕಟ್ಟೆ ಮುಟ್ಟಲ್ಲ ಇತ್ತೆ ನಾನು ಪೋಯಿ ಕೊಡ್ಚಿಗೆ ಒಲ್ಪಾರ್ದು ಪೂರ ಪೋಪಣ ಒಲ್ಪಾರ್ದು ಬರ್ಪಣ ಒಂಜಿರ ಗೊತ್ತಾಪ್ ಚಡೆ ಬಿಡ್ದು ಪೋಂದು ಈ ಅಕ್ಕ ಓಟೆ ಪೋಪಲ್ ಗೊತ್ತು ಜಾನರ ಆಮೆ ಕೊಪ್ಪ ನಿಮ್ಮ ಸೈಡ್ ಓಲು ಪುರ ಪೋದ ಆಪುಂಡು ಪುರಿತಲ ಕಂಡು ಆಪುಂಡು ಹಾಂ ಕೆಬಿತ ಸರಿ ಬತ್ತಿ ಒಂದಿಲ್ಲ ಚೆಡ್ಡಂಡದ ಜುಮ್ಕೆ ಕೆಲವು ದೇಯ್ದ ಎಷ್ಟಿದು ಎತ್ತಿಗೆ ಕೊಡ್ತೀರಾ 100 ಏ ಅಕ್ಕಂದು ಸೇಮ್ ಅತ್ತಯ ಸೇಮ್ 100 ಕೊಡ್ತೀರಿ ತುಲೆ ಒಂಜಿ ಜುಮ್ಕಿದ ತಂಡ ಎತ್ತು ಯಾನುದ 100ಗೆ ತುಲೆ ಸೇಮ್ ಇಜ್ಜಿ ಬೇತೆ ಬೇತೆ ಒಂದು ಸೋಕುಂಟು ನಮ್ಮ ಕೊಂಚ ಕೆಬಿತ್ತದ ಒಂಜಿ ಮರ್ಲಿ ಜೋರು ಪೊರ್ಲು ಪೊಡಿ ಕೆಬಿತ್ತಿತ್ತಲೇ ಯಾವುದು ಪೂರ ನೂತ ಇವಾಗ ದೊಡ್ಡದ ಬೋರ್ಡ್ ಏನಿಕ್ಕದಲ್ಲ ಈ ನೂತ ಇವಾಗ ಮಾತ ಬಾಜ ಬಾಜನ ಪೂರ ನೂತ ಇವಾಗ ಅವು ಎಂಕ್ಲೆ ಗೊತ್ತಿಜಿ ಮಾತ ಉಂಡಿಲ್ಲ ಅಡೆ ಎಂಕ್ಲೆಗೆ ಪಾತ್ರ ಪೂರ ಗೊತ್ತಿಜ ಅವು ಅಮ್ಮ ಉಪ್ಪಡ ಅಪ್ಪಗನ ಗೊತ್ತಪ್ಪ ನನಗೆ ಉಪ್ಪು ಬೋರ್ಡು ಉಪ್ಪು ಉಂಡು ನಾನು ಯಾನ್ ತೂಯಿನ ಪ್ರಕಾರ ಪೂರ ಉಂಟು ದಾಯ ಪಕ್ಕ ಅಮ್ಮ ಬತ್ತಿನ ದೆಪ್ಪಾಡು ಬರೊಂದು ಇಲ್ಲ ಕೆಲವೇ ಪೂರ ನಿಂದು ಮಾತ್ರ ಸಂತೆಂತು ಬರಾಬರಿ ಉಂಡು ಅನಸ್ತಿ ಪೂರ್ತಿಗಳು ಒಂಜೆಲ್ಲ ಕಣ್ಣುಂಡು ಉಲ್ಲ ದಾಲ ಬೇತೆ ಬೇತೆ ಇಜ್ಜಿ ನಂಗೆ ಪದ ಏತು ಪೊರ್ತಾಂಡ ಅಲ್ಪ ನಿತ್ತ ಕ್ಲಿಪ್ಪದೆ ತಂದು ಪೂರ ಒಬ್ಬ ನಮ್ಮ ಮುಗಿಯರ್ನಿಜ್ಜಿ ಮುಲ್ಪ ಬತ್ತ ನಮ್ಮ ಬುಡ್ ನಮ್ಮ ಇದ್ದಿದ್ದೀನಿ ಕೊಡ್ಬೋಣ ದಾದ ನನ್ನ ಇಡೀ ಸಂತೆ ಅಮ್ಮಗ ದಾದ ಬೋರ್ಡ್ ಗೊತ್ತಾವನಿಜ್ಜಿ ಓ ಅಮ್ಮಗ ದಾದೆ ಪುಲ್ಲ ಗೊತ್ತಾವನಿಜ್ಜಿ ಹಾಂ ಇದು ದಾದ ಅಂಚು ಪೋಂದಿಲ್ಲ ತೂಕ ನನ್ನ ದಾದನ್ ತಿಕ್ಕುಣ ನಾನು ಆಜರಗರಿ ಅಂದು ಬರ್ತೇನೆ ಗಂಟೆ ಪೋಯಿನ ಈ ಮೇಟ್ರ್ ಒಂಜಿ ಸಂತೆ ಬಸ್ತಿಲ್ಲ ಮೂಲ ಉಂಡು ಸಂತೆ ಸ್ವಲ್ಪ ದಾದ ಅವೇ ನಾನ್ಸೆ ಇತ್ತೆ ಅಲ್ಪದ ಪೂರ ನನ್ನ ಮುಲ್ಪ ಅಂಚಿ ಬಾಕಿ ಇತ್ತೆ ನಮ್ಮ ಮುಲ್ಪ ಮುಲ್ಪ ಗೊಬ್ಬರ ಪೂರ ಉಂಡು ಈ ಸಲ ಕುಲ್ಲಿಯರ ಬರೋದು ಅಲ್ಲಿಜಿ ಪೋಯಿ ಸಲ ಎಡ್ಡೆ ಕುಲ್ಲುದು ಪೂರ ಆಯ್ತು ನಮ್ಮ ಡಿಸ್ತು ಅಬ್ಬ ಹೈಟ್ ಕುಲ್ಲುದು ಅಕ್ಕ ಅಕ್ಕ ಅಕ್ಕೆರ ಬರ್ತದೆ ದೇವರೇ ಈ ಸಲ ಅಲ್ಲಿ ಬಣ್ಣಗನೆ ಬಂತಲ್ಲ ಆ ಕುಳ್ಳು ಜಿ ಬೋಂಡ ಕುಳ್ಳಿ ನಾನು ತಿಂಚು ಕುಳ್ಳಿನೆ ನನ್ನ ಪೇಸ್ ನನ್ನ ಜಾತ್ರೆ ನಾನು ಮಾಡಕ್ಕೆ ಜಾತ್ರೆ ಕುಳ್ಳಿ ಮಲ್ಲೆ ಚುಪ್ಪ ಸುತ್ತಗ ಟೈಮ್ ಬಳೆ ಕೊಂಚ ಪರ್ಸ್ ಓಳು ಬರೋದಕ್ಕೆ ಸ್ವಲ್ಪ ಕಡಿತಾರೆ ಅಪ್ಪಗಂಬಲಿ ಬೊಡ್ಚೆ ಬೊಡ್ಚಾಂಡು ಇತ್ತೆ ಮಲ ರಾಗ ಹೋಯ್ತು ಅಂದ್ರೆ ಪೋಯ್ ನಾಡೋದು ತಿಕ್ಕಡ ತಿಕ್ಕ ನಿಜ ನಿಜ್ಜಿ ತೂಕಣ ಪುಲಿಜಿ ಮುಲು ಫುಲ್ ತಿನ್ಕೊಂಡು ಅಂಚೆ ಪೂರ ಉಂಡು ಗೋಬಿ ಪೂರ ಇಜ್ಜಾಲೆಗೆ ಈ ಸಲ ಪರ್ಸ್ ಇಜ್ಜಿ ಅಲ್ಪ ತೋಡ ಜೋರು ಬಾಜಲ ಅಂತ ನಂಚು ಎಮ್ ಸೋಡ ಬರಂದಿಲ್ಲ ದಾದ ಬಾಜಲ ಏತು ನೀರು ಮಣ್ಣೆ ಬರ್ಕ ಪೂರ ತೂದು ಪೂರ ಅಂಡೆ ಫುಲ್ ಸಂತೆ ಸಂತೆ ಫುಲ್ ಅವೇ ಸೇಮ್ ಸೇಮ್ ಮಾತು ಅವೇ ಓಡಿ ಫುಲ್ ಒಂದೇ ಸಂತೆ ಡಿಫ್ರೆಂಟ್ ದಾಳಿಚ್ಚೆ ಆಂಡ ಕೆಲವು ತಿಂಗಳು ಬಿಡ ಇಷ್ಟ ಕೆಲವರು ಇಷ್ಟ ಆಪ್ಚೆ ಆಂಡಲ ದೆತ್ತ ಕೆಲವು ಒಂಜಿ ಬೇಜಾರ ನಮ್ಮಗದಾಲ್ ತಿಕ್ಕಿಚ್ಚಿ ಮಲ್ಲೆ ಜಮ್ಮಗರ ನಮ್ಮ ಬನ್ನಗ ಪಿರರು ದೆಪ್ಪುಗ ಇತ್ತೆ ನನ್ನ ನಾನು ಟೈಮ್ ಆವೊಂದು ಬರ್ತೇನೆ ಇಲ್ಲ ಪೋಂದಿಲ್ಲ ಬಚ್ಚಿನ ಇಡೀ ಸೆಕೆ ಬಂಡು ತಾದು ಸೆಕೆ ಪುನಿ ಎಂತ ಪೂಜೆ ಪೂರ ಸುತ್ತಮುತ್ತ ಆಂಡ್ ಅಂಚ ನಾನೈತೆ ಇಲ್ಲ ಪೋಪಿನಿ ಬಾಂಡ್ ಅದೊಂದು ಬಚ್ಚಿ ಮಿತ್ತು ಇತ್ತು ಜನದಲ್ಲೇ ಪೋಂದಿಲ್ಲ ಆಸೆ ರಾತ್ರಿ ಮಾತ್ರ ಖುಷಿ ಆಪುಂಡು ಇಡೀ ಜಾತ್ರೆ ಪೂರ ಸುತ್ತಾರೆ ಟೈಮ್ ಆಪುಂಡು ಅಂಚ ದಾಳಂಪೆಲ್ಲ ನೇಮ ಪೂರ ಈ ಸಲ ತೇರಪ್ಚಿ ಸುತ್ತೆ ಜಾಲಿ ಅಂಡ್ ಹಾಂ ನಾನು ಇಲ್ಲ ಪೋಪು ಒಂಚೆ ನಿಕ್ಲಿಗ್ಲ ಈ videos please subscribe like share bye.